ಸಸನ್ನ ನಮಸ್ತೆ. ಸಸನ್ನ ದೂರ ಹೋದ್ದು ಮದ್ದಿಗೆ ಹೋದ್ದು ದೊಡ್ಡಪ್ಪನಿಗೆ ಹುಷಾರಿಲ್ಲ ಹಾಗೆ. ಅಂದ್ರೆ ಈಗ ಆಯುರ್ವೇದಿಕ್ ಮದ್ದು ತುಂಬಾ ಮಾಡಿದೆ ಅಂತೇಳಿ ಕಡಿಮೆ ಇಲ್ಲ ಅಂತ. ಹಾಗಾದ್ರೆ ನಿಮ್ಗೆ ಇಂಗ್ಲಿಷ್ ಮದ್ದು ಮಾಡ್ಬೋದಿತ್ತಲ್ಲ. ಇಂಗ್ಲಿಷ್ ಮದ್ದು ಮಾಡ್ಬೇಕಂತಲಿಲ್ಲ, ಅವರಿಗೆ ಅದು ಹಿಡಿಯುವುದೇ ಇಲ್ಲ ಅಂತ ಗ್ಯಾರಂಟಿ ಉಂಟು ನನಗೆ. ಅದೇನು? ಅವರು ಓದಿದ್ದು ಕನ್ನಡ ಮೀಡಿಯಂ ಅಲ್ವಾ? Run. ಸಸಿ ಅವು ಹಿರಿಯ ಅಕ್ಲ ಬಂತೇರಿ ಯಾರಣ್ಣ ಬೂರ್ಂಡ ಹಾಕದೆಲ್ಲ ಅಕ್ಕ ಅವರಿಗೆ. ಹಾನಿ ಯಾನ್ ಮೂಲ ಇಡೀ ಬಲ್ಲೆ ಬರ್ತನೆ ಇನ್ನೊಂದು ದೆಪ್ಪುಗ ಅಂತ ಉಪ್ಪು ಅವಂದು ಕೋಡೆ ಹೆಜ್ಜೆ ಜನ ಮಾರ ಅರ್ಜಲ್ಲ ನೀವು ದೂರೋದಿತ್ತಾರೆ ಉಬಾರ್ಗೊಂಜಿ ಸಾವು ಬೋರ್ ಎತ್ತಂಡ್ರಿ ಏರ್ನ ಸಾವು ಏರ್ನ ಏರ್ನಂದು ಗೊತ್ತಜ್ಜಿ ಇಲ್ಲರ ಕಾಕಾಜಿ ದಿತ್ತಿರು ಪೋರಂಡೇರ್ ಪೋಯೆ ಏರ್ನ ದಿಪ್ಪು ಏರ ಸೈತ್ತನಕಲ್ಲ ದಿಪ್ಪೋಡು ಎಲ್ಲೇ ಪೊನ್ನ ಹೊಡಿದಾಕಲು ಬರಿಯಾರೆ ಅಂಚ ಏ ಸಾರಿ ಬಂತು ನಾರಾಯಣ ಅಂದೆ ಹೊಲ್ತ ಪೊನ್ನ ಹೊಲ್ತ ಅವ್ನು ನಿನ್ನ ಫ್ರೆಂಡ್ ಅಚ್ಚುನ ಮೆಗ್ದಿಯ ಅಚ್ಚುನ ಮೆಗ್ದಿನ ಪುಣ್ಣ ಬೆಸ್ಟ್ ಪೊಣ್ಣು ಮಾರೆ ಸಾವಿರ ಒಂಜಿ ಪೊಣ್ಣು ಅಂಚಿನ ತಿಕ್ಕುನೆ ಈ ವಲ್ಲ ಪುಣ್ಯವಂತೆ ಮಾರೆ ಹಾಲು ತುಗ ಬೇತೆ ಪೊಣ್ಣೆಲ್ಲ ಕತ್ತದ ಒಂಜಿ ಬೇತೆ ಪೊಣ್ಣುಲ ಒಂಜಿ ತಿಕ್ಕಿನ ಕಡರ ಪಾತೆರ್ನೆ ಪುಂಡಿ ಹೋಯ್ಪವನೆ ಮತ್ತೆ ಇಪ್ಪುನು ತಿರುಗಿರಪ್ಪನು ಹಾಲು ಏಗಲ್ಲ ಪಾತೆರ್ನ ಜೊತೆ ಓಲ ಮಿನ್ನೆ ಹಾಲು 12 ಗಂಟೆ ಉಂಟ ದಿನೋಲ ಪಾತೆರ್ನಲ್ಲ ಏನಡ ಬುಕ್ಕ ಓಡ್ಯಾನ ತಿರುಗಿಯರೆ ಮತ್ತೆ ವಾರ 2-3 ಸತಿ ಪೋಂಡಲ್ಲ ಎನ್ನೊಟ್ಟಿಗೆ ಮಾತ್ರ ತಂದೆ ಬುಕ್ಕ ಓಡ್ಲ ಪೋ ದಿಪ್ಪಂದ ಟ್ಯಾಂಕ್ ಕ್ಲೀನ್ ಅನ್ಬೇಕು ಸುಮಾರು ದಿನ ಅಂದ್ರು ಟ್ಯಾಂಕ್ ಕ್ಲೀನ್ ಅನ್ಕೊಂಡು ಅಂದ ಕಿರ್ನಾಡಿ ಮುರ ನಿಂಜಿ ಟ್ಯಾಂಕಿ ಬತ್ತಾತೀರಾ ಅಂದಂದು ಅವ್ಯಾನ್ ಮಾಡಿ ಕುಡ್ಲಾರ್ದು ಕರ್ಪುಟ್ಟು ಅಂದು ಟ್ಯಾಂಕ್ ಹೌದಾನೆ ಕುಡ್ಲಾಡ್ದು ಬತ್ತಾತನೆ ಮೂಲೆ ಪುತ್ರ ಹಿಡಿತನತ ಮೂಲ ಪುತ್ತೂಡಿಗೆ ರೇಟ್ ಗಂಟೆ ಮರ 5,000 ಉಂಟು ಓ ಕುಡ್ಲಾರ 5,000 ರೂಪಾಯಿ ವ್ಯತ್ಯಾಸ ಮರ ಕುಡ್ಲಾರ್ದು ಇದೆ ಪಿಕಪ್ಗೆ ಏತಾಂಡಿ ಸೈಲ್ ಉಳ್ಳೇತ ಆಯ್ನ ಅಮ್ಮ ಪಿಕಪ್ ಕೊಣತ್ತೇನೆ ಮಾತಾಡಗಲ ರಡ್ಡಾರೆ ಅಪ್ಪನಿಗೆ ಎಂಕ 2,000 ಆಯ್ತುಂಡಿ